ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಎಂಚ ಎಲ್ಲರೂ ಮಾತೆಲ್ಲ ಹುಷಾರೆಲ್ಲರೂ ಬಂದೇನೊಂದಿಲ್ಲ ಟ್ಯೂಸ್ಡೇ ವ್ಲಾಗ್ನ ಮಂತೊಂದಿಲ್ಲ ಇನ್ನು ಡೇಟ್ ಬರ್ತದೆ 12 ಸೊ ಡೇಟ್ 12 ಬರ್ತದೆ ಅನ್ನೋ ಒಂದು ವಿಶೇಷವಾದ ದಿನ ಇನಿ ಅವು ಇಂಚಿನ ಪಂಡ ಇನಿ ಇಟ್ಸ್ ಮೈ ಬರ್ಡೇ ಟುಡೇ ಮೈ ಬರ್ಡೇ ಸೊ ಅಂಚಾದ ಬರ್ತ್ಡೇ ವ್ಲಾಗ್ನ ಸ್ಟಾರ್ಟ್ ಮಂತೊಂದಿಲ್ಲ ಸೊ ದಾದರ ಪ್ಲಾನಿಂಗ್ ಇಜ್ಜಿ ದಯಪಂಡ ಒಯ್ಟ್ಲ ಇಂಟ್ರೆಸ್ಟ್ ಪನ್ಪುನ ಇಜ್ಜಿ ಪಂಡ ಈ ಬರ್ಡೇ ಇಂದಿಗೆ ಪೂರ ಇಂಟ್ರೆಸ್ಟ್ ಇಜ್ಜಿ ಜಾಸ್ತಿ ನಮ್ಮ ಕಿನ್ನಡಿಪ್ಪನ ಗಂಡ ಅಂದು ಒಂಜಿ ಕಾಲೇಜಿಡು ಅಥವಾ ಸ್ಕೂಲುಡು ಪೋದು ಚಾಕ್ಲೇಟ್ ಕೊರ್ಪಿನ ಅವಡ ಪೊಸ ತಂಗಿ ಪಾಡ್ನ ಅವು ಒಂಜಿ ಖುಷಿ ಬಟ್ ಇತ್ತ ಮಲ್ಲ ಐಬೊಕ್ಕ ಅವಳು ಇಂಕ ಮ್ಯಾರೇಜ್ ಐಬೊಕ್ಕ ದಾಲ ಇಂಟ್ರೆಸ್ಟ್ ಇಜ್ಜಿ ಪಂಡ ಈ ಬರ್ತ್ಡೇ ಪೂರ ಸೆಲೆಬ್ರೇಟ್ ಮಲ್ಪುನ ಇಟ್ಟು ದಾದ ಇಲ್ಲರಿ ಇಪ್ಪುವ ಬೇಲೆ ಪೂನ ಗಂಡಲ ಅವಳು ಒಂಜಿ 4 ಜನ ತೊಟ್ಟಿಗೆ ಸೆಲೆಬ್ರೇಟ್ ಮಲ್ಪುವ ಇಲ್ಲಡಿ ಇಪ್ಪುನ ಗೇರ್ ನೊಟ್ಟಿಗೆ ಸೆಲೆಬ್ರೇಟ್ ಮಲ್ಪುನ ಇಲ್ಲದಕ್ಕೂ ನೊಟ್ಟಿಗೆ ಮಲ್ಪೊಡಾತೆ ಬಟ್ ಇಲ್ಲದಕ್ಕೂ ಪೂರ ಬೇಲೆ ಪೋದಿಪ್ಪುನಾಗ ಆಪುನೂರಿ ಸಿಂಗಲ್ ಆಪುನ ಬೊಕ್ಕ ಸೊ ಅಂಚಾದ ಹಂಡಲ ಕೋಡೆ ಅಣ್ಣನ ಕುಲ್ಪ ಅಣ್ಣ ಬತ್ತಿತ್ತೇರತ್ತ ಸೊ ಅಂಚಾದ ಕುಲ್ಪುರ ಕೇಕ್ ಕಂದಿತ್ತೇರು ಸಿಂಪಲ್ ಅದು ಕೋಡೆ ಒಂಜಿ ಕೇಕ್ ಕಟಿಂಗ್ ಮಲ್ತಾತೆ ಬೊಕ್ಕದಾದ ಪಂಡ ಇಲ್ಲಿನ ಕನ್ಪೆ ಪಂಡೇರ ಸೊ ಕೋಡೆ ನೈಟ್ ಕೇಕ್ ಕಂದಿತ್ತೇರತ್ತ ಯಾವು ಕೋಡೆ ಇನಿ ಕನಪ ಬೊರ್ಚಿ ಬೊಕ್ಕ ಏರ್ಲ ತಿನ್ಪುಜೆ ಜಾಸ್ತಿ ಕೋಡೆ ಕಂದಿನೇ ಅಂಚನೆ ಉಂಡು ಬೊಕ್ಕ ಫ್ರಿಜ್ಜೆಲ್ಲ ಇಜ್ಜ ದಾಳ ಬೊಕ್ಕಡೆ ಐಕೋಸ್ಕರ ಬುರ್ಚಿ ಪಂಡೆ ಅನ್ನು ಕುಡೋರ ಕನಪ ಬುರ್ಚಿ ಕಾಸು ಪೊಕ್ಕಡೆ ವೇಸ್ಟ್ ಮಲ್ಪ ಬುರ್ಚಿ ಇಪ್ಪಡವು ಇನಿ ಕಂಡಲ ಬೇತೆ ಕಾಡಲ ಕಾಸು ಯೂಸ್ ಹಾಕೊಂಡೈತೆ ಸೊ ಅಂಚನೆ ವೇಸ್ಟ್ ಮಲ್ಪರ ಬಲ್ಲಿ ಹೊರಕನತಿರತ್ತೆ ಯಾವ ಖುಷಿ ಮಲ್ಪೈಟ್ ಸೊ ಅಂಚಾದ ಕೋಡೆ ಕಂತಿತ್ತೇರ ಅವು ಸಿಂಪಲ್ ಆಯಿನ ಒಂಜಿ ಕ್ಲಿಪ್ಪಿಂಗ್ಸ್ ಉಂಡು ಸೊ ಅವೇನು ತೂದು ಬಲೆ ಅಂಚನೆ ಕಂಡಿನಿ ದೇವಸ್ಥಾನಕ್ಕೆ ಪೋದು ಬತ್ತೆ ದೇವಸ್ಥಾನಡು ವೀಡಿಯೋ ಮನಪರ ಆಯ್ ಜಿಂಕ್ ದೇಪಂಡ ದೇವಸ್ಥಾನಡು ಫುಲ್ ರಶ್ ಇತ್ತಂಡ ಬೊಕ್ಕ ಇನ್ನನ ಏಕಾದಶಿ ಭಜನೆ ಇತ್ತಂಡ ಏಕ ಭಜನೆ ಇತ್ತಂಡ ವೆಂಕಟರಮಣ ದೇವಸ್ಥಾನಡು ಅಂಚ ಫುಲ್ಲು ಜನ ಇತ್ತೇರು ಭಜನೆ ಪೂರ ಒಂದಿತ್ತಂಡು ವೀಡಿಯೋ ಮಲ್ಪರ ಇಂಕ ಆಯ್ಜಿ ಸೊ ಸಾರಿ ಸೊ ಅಂಚದ್ದು ಬೊಕ್ಕ ವೀಡಿಯೋ ಮಲ್ಪರಲ್ಲ ಅಲ್ಲೂ ಇಚ್ಚಿ ವೆಂಕಟರಮಣ ದೇವಸ್ಥಾನಡು ಹೋದು ಹಣ್ಣು ಕೈ ಮಂತದ್ದು ದೇವರೇ ಕೈ ಮುಗಿದು ಸೊ ಪ್ರತಿ ವರ್ಷ ಎಲ್ಲ ಬರ್ತಡೇ ದಿನ ಪೂರ ಪೋಪಿರತ್ತೆ ಮಾಡ್ತೆಲ್ಲ ಅಂಚನೆ ಎಲ್ಲ ಪೋದು ಕೈ ಮುಗಿದು ಪೂರ ಬತ್ತೆ ಸೊ ಅಮ್ಮಗ ತಿಕ್ಕರ ಆಯ್ಜಿ ಅದ ಪಂಡ ಈನನ ಒಂಜಿ ಪಂಡ ಅಮ್ಮಗ ಅಕ್ಕಗ ಹುಷಾರಿಜ್ಜತ ಅಂಚ ಕಾರ್ ಬೇನೆ ಉಂಡು ಅಂಚ ಅದು ಅಕ್ಕನ ಪೂರ ಬೇಲೆ ಅಮ್ಮಗ ನಮ್ಮನ ಮಿತ್ತೆ ಬರ್ಪುಂಡು ಬೊಕ್ಕ ಅಕ್ಕನೇ ತೂವು ನೋಡತ್ತ ಸೊ ಅಂಚದ ಅಕ್ಕನ ಬುಡ್ಡು ಒಡೆಗ್ಲ ಪಿದೆ ಬರ್ಪು ಲೆಕ್ಕ ಇಜ್ಜಿ ಮತ್ತು ಅಮ್ಮ ಪಿದೇ ಬರ್ಪುನ ಇಜ್ಜಿ ಒಡೆಗ್ಲ ಇಜ್ಜಿ ನಮ್ಮ ಗಂಡಲ ತಿಕ್ಕುದೊಲಿ ತಿಕ್ಕದು ಅನ್ನ ಆಶೀರ್ವಾದಗೆ ತೊಂದೊಲಿ ಅಂಡ ತಿಕ್ಕರ ಆಯ್ಜಿ ಸೊ ಈ ಸರಿ ಏನಂದು ಅಮ್ಮನ ಏನು ಬರ್ಡೇಗೆ ಅಮ್ಮನ ಆಶೀರ್ವಾದಗೆ ತೊಂದಿಜ್ಜಿ ಅನ್ನ ಸೊ ಅಂಚಾದ ಬೊಕ್ಕ ಖುಷಿ ಪನ್ಪುನ ಈನಲ್ಲಿ ಇಜ್ಜಿ ಏನ ಬರ್ತ್ಡೇಗೆ ಏನು ಖುಷಿ ಪಲ್ಪುಜಿ ಏರ್ಲಾತೆ ಪೂರ ಜನಲ್ಲ ಮಸ್ತ್ ಮಸ್ತ್ ಬರ್ತ್ಡೇಗೆ ಮಲ್ಪುನ ಸೆಲೆಬ್ರೇಟ್ ಮಲ್ಪುನ ಪೂರ ಮಲ್ಪುವೆರು ಆ್ಯಂಡ್ ಇಂಕ ಇಷ್ಟ ದೇಪಣ್ಣ ಅಮ್ಮನ ಅಕ್ಕುಲ ಆನಿ ಮಸ್ತ್ ಬೇನೆ ತಿಂತಿನ ದಿನ ಬೊಕ್ಕ ಅಕ್ಕುಲ ಆತು ಬೇನೆ ತಿಂದು ಬುಲ್ತುದು ಪೂರ ನಮ್ಮನ ಉಣ್ಮಂದು ತಿಪ್ಪೇರು ಸೊ ಆ ದಿನ ಮಸ್ತ್ ಪೇನ್ಫುಲ್ ದಿನ ಸೊ ಅಂಚಾದ ಆತ ಇಂಟ್ರೆಸ್ಟ್ದಲ್ಲ ಪೂಜಿ ಸೊ ನೆತ್ತ ಬಗ್ಗೆ ಪಾತಿರುವೆ ಸೊ ಐದು ದೊಂಬು ಕೋಡೆ ಅಡ್ವಾನ್ಸ್ ಆದ ಬರ್ಡೇ ಸೆಲೆಬ್ರೇಟ್ ಮಂತಿತ್ತೇರತ್ತ ಸೊ ಅವೇನು ಕಿನ್ನಿ ಒಂಜಿ ಕ್ಲಿಪ್ಪಿಂಗ್ಸ್ ಉಂಡು ಅವೇನು ತುಗ್ದು ಬೋಲೆ ನೆಕ್ಸ್ಟ್ ಯಾನಿಕ್ ನಿಕ್ಲೆಗ್ ಮೇರಿ ಇನ್ನ ಪೂರ ಗಿಫ್ಟ್ ಕೊರಿಯರು ಪೂರವೆಲ್ಲ ನಿಕ್ಲೆಗ್ ಇನ್ನಿತ ವ್ಲಾಗ್ ನಾನು ಎಕ್ಸ್ಪ್ಲೇನ್ ಮಾಡ್ತೆ ಸೊ ಅವು ಕಿನ್ನಿ ಕ್ಲಿಪ್ಪಿಂಗ್ ಉಂಡು ತುಗ್ದು ಬಲೆ Ramachari, special partner, Philips Lighting, and Godrej Selfie Shampoo. Oh, anche ti è? Ulta. Va. Ulta. Iವಾಗ ಯಾನೆ ಬಣ್ಣ ಉಲ್ಟಾ ಉಲ್ಟಾ ಅದಿತ್ತು ಪ್ಲಾಸ್ಟಿಕ್ ಇತ್ತು and आते हो इज्जी अब पुढे हैप्पी बर्थडे मिस्टर मिसेस गौतमी कामत इंग्लिश ತಿನ್ಸಿ ಒಂಜಿ ಕಟ್ ಮಾಡ್ಕೊಂಡೆ ಒಂಜಿ ಕಟ್ ಮಾಡ್ಕೊಂಡೆ ಭಯಂಕರ ಗಟ್ಟಿಂಡು ತಿನ್ಸಿ ತಿನ್ಸ್ತಾ ಇರಿ ಥ್ಯಾಂಕ್ ಯು ನಾವು ಬರ್ತೀವಿ ಅದರ ಮನೆ ಬಿಟ್ಟೆ ತಿಂಡಿ ಆಗೋದು
itu aja. Berarti ini. Ayo, jalan. Atau malah oh ini nih. Apa pun ada di sini. Jauh. Iba. ನೀವು ಹೀಗೆ ಇಟ್ಕೊಳ್ಳಿ ಅರ್ಥ ಸರ್ Mana mungkin bade. ಥ್ಯಾಂಕ್ ಯು. ಇವತ್ತರ ಕ್ಲಿಪ್ಪಿಂಗ್ಸ್ ಎಂಚ ಇತ್ತಂಡ ಶೋಕ್ ಇತ್ತಂಡ ಸೊ ಸಿಂಪಲ್ ಅದು ಕೇಕ್ ಕಟಿಂಗ್ ಮಾಡ್ಕೊಂಬರ್ತೀನಿ ಇಂಕೊಂದು ಖುಷಿ ಆಂಡ ಸೊ ನಿಗ್ಲಿಗ್ಲ ಖುಷಿ ಆದಿಪ್ಪುಂಡು ಬಂದು ಎಣ್ಣುವೆ ಸೊ ಆತ ಮಲ್ತಂದ್ರೆ ಇಂಕ ಮನಸ್ಸಿಗೆ ಮಸ್ತ್ ಹ್ಯಾಪಿ ಉಂಡು ಅಂಚ ಅದು ನೆಕ್ಸ್ಟ್ ಇತ್ತ ಮೇನ್ ಪಾಯಿಂಟ್ ಬರ್ಕ ನಿಗ್ಲಿಕ್ಕೆ ಪೂರ ಮಸ್ತ್ ಕ್ಯೂರಿಯಾಸಿಟಿ ಆಯ್ನ ವಿಷಯ ಏನಪ್ಪ ಅಂದ್ರೆ ನನ್ನ ಹಸ್ಬೆಂಡ್ ಎಂಕ ದಾದ ಗಿಫ್ಟ್ ಕೊರಿಯರು ಬಂದು ಆ್ಯನಿವರ್ಸರಿಗಂತೂ ಮಿಸ್ ಆಂಡು ಸೊ ಕೆಲವು ಸಿಚುವೇಶನ್ ಡಾರಿ ಕೊರಿ ಆಯ್ಜಿ ಸೊ ಇತ್ತ ಬರ್ಡೇಗೆ ಮಿಸ್ ಮಲ್ಪರ ಬಲ್ಲಿ ಅಂತ ಎನ್ನೋದಿತ್ತಾರೆ ಸೊ ಅಂಚ ಅದು ಗಿಫ್ಟ್ ಕೊರಿಯರು ಗಿಫ್ಟ್ ಕೊರಿ ನೀಟಿಂಗ್ ಮಸ್ತ್ ಖುಷಿ ಆಗಿದೆ ಯಾಕಂದ್ರೆ ಮಸ್ತ್ ಜನ ಪಣಂತೀರ ಈನೆಲ್ಲ ಗಿಫ್ಟ್ ಕೊರ್ಪುಜೇರು ನಿನ್ನ ಕಣನೆ ನಿನ್ನ ಮಿತ್ ಇಂಟ್ರೆಸ್ಟ್ ಇಜ್ಜಿ ದಾಯದ ಸರ್ಪ್ರೈಸ್ ಕೊರ್ಪುಜೇರು ನಿಕ್ಕು ಪೂರ ಕಮೆಂಟ್ ಇಟ್ಬಿಡಕ್ಕೆ ಏನೊಂದು ಇತ್ತಾರತ್ತ ಸೊ ಅಂಚದು ಫೈನಲಿ ನನ್ನ ಹಸ್ಬೆಂಡ್ಲ ಇಂಕ ಗಿಫ್ಟ್ ಕೊರ್ಪೇರು ಓಕೆನಾ ಏನು ಗಿಫ್ಟ್ ಕೊರ್ತೇರು ಒಂಜ್ ಹತ್ರ ಅಡ್ಡು ಕೊರ್ತೇರು ಸೊ ಅಂಚದು ಅವು ಖುಷಿ ಇಂಕ ಸೊ ನಾನು ಒಂಚೇನ ಫ್ರೆಂಡನ ವ್ಲಾಗ್ಡ್ ಬಂದಿತ್ತೆ ಐಟ್ಲಕ್ಕೆ ಎಂದಿತ್ತೆ ನಿನ್ನ ಹಸ್ಬೆಂಡ್ ಇತ್ತು ಕೊಡ್ತೀನಿ ಈಗ ದಾದ ಗಿಫ್ಟ್ ಕೊಡ್ತೇರು ದಾದ ಸರ್ಪ್ರೈಸ್ ಕೊಡ್ತೇರು ಬಂದ ಸೊ ಯಾನ್ ದಾದೆಲ್ಲ ಸರ್ಪ್ರೈಸ್ ಕೊಡ್ತು ಜೇರು ಬಂದಿತ್ತೆ ಅದು ಮೋಕಿನ ಇಂಕೊಂಚ ಮಲ್ಲ ಸರ್ಪ್ರೈಸ್ ಅಂತ ಬಂದಿತ್ತೆ ಸೊ ಐದು ಜಾಸ್ತಿ ಓಳ ಗೊರ್ಚತ್ತ ಸೊ ಅನ್ನ ಮೋಕೆ ಒಂಜಿತ್ತನ ಬೊಕ್ಕದಾದ ಸರ್ಪ್ರೈಸ್ ಓಡ ಅಂದತ್ತ ಸೊ ಅಂಚದು ಹಾಂಡಲ ಈ ಸರಿ ಇಂಕ ಬೇಜಾರ ಬಲ್ಲಿ ಬಂದು ಸರ್ಪ್ರೈಸ್ ಕೊಡ್ತೇವೆ ಸರ್ಪ್ರೈಸ್ ಏನಂದು ತುಕನ ಅದು ಅಷ್ಟು ಲೇಟ್ ಮಲ್ಪಂಡ್ಬಿಡ್ಚಿ ಸೊ ಲೆಟ್ಸ್ ಗೋ ಸೊ ಇಂಕಾರು ಮೋಟೋ ಎಡ್ಜ್ 50 Pro ಫೋನ್ ಗಿಫ್ಟ್ ಮಂದಿರು ಸೊ ಗಾಯ್ಸ್ ಇತ್ತೆ ತುಕನ ಮೋಟೋ ಎಡ್ಜ್ 50 Pro ಸಖತ್ತುಂಡು ಮೊಬೈಲ್ ತುಲೆ ಕಲರ್ ಮಾತ್ರ ಆಪ್ಷನ್ ಐತಿ ಈಜಿಗೆ ಸೊ ಅಂಚದು ಒಂದೇ ಆಪ್ಷನ್ದ ಕಲರ್ ಕಂತೀರ ಸೊ ಸಡನ್ ಪ್ಲ್ಯಾನ್ ಮಂತದ್ದು ಪೋಯಿನ ಏನೊಂದು ಗಿಫ್ಟ್ ಕನ್ಪಿರನ್ ಗೊತ್ತಿತ್ತಿ ಬಟ್ ಇಂದು ಗಿಫ್ಟ್ ಕನ್ಪಿರನ್ ನಾನು ಎಂಡ್ರಗ್ಲ ಪೋದಿತ್ತೀಜಿ ಸೊ ಮೋಟೋ ಎಡ್ಜ್ 50 Pro ಮಸ್ತ್ ಖುಷಿ ನಿಂಕ ಸೊ ನಿಂಗಲ್ಲ ದೊಡ್ಡ ಓಪನ್ ಮನ್ಪುವೆ ಸೊ ಫಸ್ಟ್ ಗಿತ್ತ ಬ್ರೈಟ್ನೆಸ್ ತೀಕ ಸೊ ಫ್ರಂಟ್ ಇಂಚ ಉಂಡು ಸೊ ನೆಕ್ಸ್ಟ್ ಸೊ ಆ್ಯಪ್ಸ್ ಪೂರ ಪಾರ್ದು ಕೊರಿಯರ್ ಇಂಕ್ ಸೊ ತುಲೆ ಎಟ್ಟುಂಡು ಮಲ್ಲೇಜ್ ಪೂರ ಇಂಕ್ ಆ್ಯಪ್ ಸೆಟ್ ಮಲ್ತು ಕೊಡ್ತೇಳು ಮೇರ್ ಸೊ ಅಂಚದ್ದು ಶೋಕುಂಡು ಮಸ್ತ್ ಇಷ್ಟ ಇಂಕ್ ನಿಗ್ಲಿಗ್ಲ ಇಷ್ಟ ಅಂಡ ಬಂದು ಕಮೆಂಟ್ ಇಪ್ಪಲೆ ಏನ್ ಬಂಡ ಮೇರೆಗೆ ಪಣೊಂದಿತ್ತೇನ ಏನು ಮೊಬೈಲ್ ಸರಿ ಇಜ್ಜಿ ಅಂಚೆ ಇಂಚ ಕೈ ಕೊರೊಂದು ಕ್ಯಾಮ್ರಲ್ಲ ಕ್ಲಾರಿಟಿ ಇಜ್ಜಿ ವೀಡಿಯೋ ಮಾತ ಮಲ್ಪರ ಯೂಟ್ಯೂಬ್ ಮಸ್ತ್ ಬಂಗ ಆಪುನ ಅಂಚೆ ಇಂಚ ಅಂದ್ರೆ ಅದಕ್ಕೋಸ್ಕರ ಪಾಪ ಕಂತು ಕೊರಿಯರ ಮಸ್ತ್ ಎಟ್ಟಿದ ಮೊಬೈಲ್ ಮಾತ್ರ ಬೊಕ್ಕ ಚಾರ್ಜರ್ ಕೊಡ್ತೇರು ಸೊ ಬ್ಯಾಟ್ರಿದ ಪಿಕಪ್ ಬರ್ತದ್ದು 125 ಬ್ಯಾಟ್ರಿ ಪಿಕಪ್ ಉಂಡು ಜಸ್ಟ್ ಒಂಜಿ 10 ನಿಮಿಷನ ಕೊರ್ಚಿ ಫುಲ್ ಚಾರ್ಜ್ ಆಪುಂಡು 125 ತೋಜುನದ ಸೊ ಒಂದು 50 ನಿಮಿಷದಿಂದ ಯಾವ ಚಾರ್ಜರ್ ಫುಲ್ ಖಾಲಿ ಆದಿತ್ತಂಡ ಇಂಕೊಂದು 10 ನಿಮಿಷ ಚಾರ್ಜ್ ಆಪುಂಡು ಆಯ್ತು ಒಂಜಿ ಟೆನ್ಷನ್ ಇಜ್ಜಿ ಸೊ ಮೊಬೈಲ್ದು ಇರೋದು ಎಂಚ ಉಂಡು ಬಂದು ಸೊ ನೆಕ್ ಈನ ಪೂರ ಗಿಫ್ಟ್ ಬೈದು ನಂದು ಅಂತ ತೋಚ್ಪಾವೆ ನೆಕ್ ಬರ್ತದೆ ಇಯರ್ಫೋನ್ ಗಿಫ್ಟ್ ಬೈದಂಡ ಸೊ ಮಸ್ತ್ ದಿನ ಪುಕ್ಕ ಆಸೆ ಮಂತೊಂದಿತ್ತೆ ಅಮ್ಮಡಲ್ಲ ಪನೊಂದಿತ್ತೆ ಬಾಬೇನ ಅಂಗಡಿ ಹಿಡ್ದು ಇಯರ್ಫೋನ್ ಕೇನ್ಲೆ
ಏತಾಪುಡಿಯನ್ನ ಅಮೌಂಟ್ ಕೊಡ್ಪೆ ಅಂಚೆ ಇಂಚ ಬಂದು ಬೊಕ್ಕ ಯಾನಂತೂ ಬಾವೆನ ಶಾಪ್ ಪೋವರ್ ಆಪುಜಿ ಅಂಡ್ ಶಾಪ್ ಮಲ್ಪೊಡೆ ಹಿಂಗೆ ಕಲ್ಪನೆ ಶಾಪ್ ಮಲ್ಪೊಕಂದೇನು ವೇಪಂಡ ಟ್ರಸ್ಟ್ ಇಪ್ಪುಂಡು ಎಂಕಲ್ ನಾನೇತ ಬಂದು ಸೊ ಬೊಕ್ಕ ಬೇತ ಅಂಗಡಿ ಹೆಂಗೆ ಪೂರ ಜಾಸ್ತಿ ಹೀಗೆ ತುಂಬರ ಅಮೌಂಟ್ ಐಕ್ ಟ್ರಸ್ಟ್ ಇಜ್ಜು ಒಲ್ಲ ಅಂಚದು ಯಾನು ಇನ್ನು ಬಾವಿನ ಅಂಗಡಿಗೆ ಅಮ್ಮಡ ಪಂದಕ್ಕೆ ತೊಂಗ ಪಂದೇನು ಹೊಂದಿತ್ತೆ ಸೊ ಫೈನಲಿ ಎಂಕ್ ದೇತೋನ ಅವಶ್ಯಕತೆ ನಿಜ್ಜಿ ದಾಪಂಡ ಮೊಬೈಲ್ ಡೇ ಫ್ರೀ ತಿಕ್ಕದಂಡು ಇಯರ್ ಬಡ್ಸ್ ಸೊ ಎಂಕ್ ಫೇವ್ರೆಟ್ ಆಯ್ನ ಒಂಜಿ ಇಯರ್ ಬಡ್ಸ್ ಇತ್ತಂಡು ಸೊ ಅವು ಇಯರ್ ಬಡ್ಸ್ ಎಂಕ್ ಫೈನಲಿ ತಿಕ್ಕಂಡು ಸೊ ಅವು ಆಯ್ ಬುಕ್ಕ ಇನ್ನ ಗಿಫ್ಟ್ ಕೊಡ್ತೇವೆ ಪಂಡ ಒಂಜಿ ಬ್ಯಾಗ್ ಫ್ರೀ ಕೊಡ್ತೇವೆ ಒಂದು ಬರ್ತದು ಬಲ್ಲಾಲ್ ಮೊಬೈಲ್ ಹಿಡ್ದಕ್ಕೆ ತೊಂದಿನ ಮೋಸ್ಟ್ಲಿ ಉಡುಪಿಡಿಪ್ಪುಡು ಸರಿ ಅದು ಗೊತ್ತಿಜ್ಜಿ ಇಂಕ್ ಬೊಕ್ಕ ಯಾನ್ ಪಂದು ಓಲೋಲು ಹೆಂಗೆ ಗೊತ್ತಿಜ್ಜಿ ಬಲ್ಲಾಲ್ ಮೊಬೈಲ್ ಗೊತ್ತಾದ ಸೊ ಅಂಚದು ಬಲ್ಲಾಲ್ ಮೊಬೈಲ್ಸ್ಡ್ ಗೆತ್ತೊಂದಿನ ಶೋರೂಮ್ಡ್ ಮಲ್ಲೇಜ್ ಎಡ್ಡುಂಡ ಸರಿ ಉಡುಪಿಡೆ ಒಂದು ಬರ್ತದು ಓರಿಯನ್ ಬಿಲ್ಡಿಂಗ್ ಓಪೋ ಕಲ್ಪನಾ ಥಿಯೇಟರ್ ಉಡುಪಿ ನೆಟ್ಟೆ ಬರ್ಪುಂಡು ಲೊಕೇಟೆಡ್ ಸೊ ಅಂಚದು ಬಲ್ಲಾಲ್ ಮೊಬೈಲ್ ಹಿಡ್ದು ಒಂಜಿ ಇಯರ್ ಬಡ್ಸ್ ಅಂಚನೆ ಬ್ಯಾಗ್ ಫ್ರೀ ಕೊಡ್ತೇವೆ ನಿಗಲ್ಲ ಪೋದು ಪರ್ಚೇಸ್ ಮಾಡ್ಕೊಳ್ಳೆ ಸೊ ಒಂದು ಬತ್ತದು ದೀಪಾವಳಿ ಪುರ್ತಗು ಮೇರಿಗೆ ತೊಂದಿತ್ತೇರಿಗೆ ಹೆಂಗೆ ಪಂದಿತ್ತಿಜೇರು ಮೇರ್ಲ ನನ್ನ ಫ್ರೆಂಡ್ ವಿಜಯ್ ಇಲ್ಲ ಪೋದು ಗೆತ್ತೊಂದು ಬತ್ತಿತ್ತೇರು ಸೊ ಹೆಂಗೆ ಮಾತ್ರ ಕೋಡೆ ಕೊರಿಯರು ಸೊ ಅಂಚದ್ದು ನಿಗಲ್ಲ ಎದುರಲ್ಲ ಯಾರಿನಿ ಪ್ರೆಸೆಂಟ್ ಮಂತೆ ಸೊ ಕೊರ್ಪುನ ಮತ್ತು ವೀಡಿಯೋ ಬುರ್ಚಿ ಪಂಡೇರಿ ನಿಂಗೆ ಇಷ್ಟ ಆಪುಜಿ ಅವು ಮತ್ತು ದೆತ್ತಂಡ 4 ಜನ ದುಡ್ಡು ಕೊರ್ಪುನ ಅತ್ತವು ನಿಂಗೆ ಯಾನ್ ಗಿಫ್ಟ್ ಕೊಡ್ತೀನ ಸೊ ಅವಿನ ಮತ್ತೆ ವೀಡಿಯೋ ಮಾಡಿ ಬುರ್ಚಿ ಪಂಡೆ ಸೊ ಐಕಾದ ಏನು ವೀಡಿಯೋ ಮಂದಿಜಿ ಸೊ ನಿಗಲ್ ಎದುರುಡೆ ಅಂತ ತೋಚ್ಪಾಯಿ ಏನಪ್ಪು ಗಿಫ್ಟ್ ಕೊಡ್ತೇವೆ ಬಂದು ಸೊ ಅವಾಯ್ ಬುಕ್ಕ ಈ ಮೊಬೈಲ್ದ ಫ್ಯೂಚರ್ ಬರ್ತದೆ ಸ್ಟೋರೇಜ್ ಬರ್ತದೆ 125 6GB ಅಂಚನೆ ಕ್ಯಾಮರಾ 50 MP ಕ್ಯಾಮರಾ ರೇರ್ಲ 50 MP ಬರ್ಕೊಂಡು ಸೊ ರ್ಯಾಮ್ ಬರ್ತದು 12GB ಪ್ಲಸ್ 4GB ಸೊ 125 ಬ್ಯಾಟ್ರಿ ಪಿಕಪ್ ಬರ್ಕೊಂಡು ಸೊ ಮಸ್ತ್ ಖುಷಿ ಅಂಡ ಮೇಯ್ನ್ ಅದು ಬೋಡಿಪ್ಪನ ಬ್ಯಾಟ್ರಿ ಪಿಕಪ್ ಬೊಕ್ಕ ಸ್ಟೋರೇಜ್ ಅವು ರಡ್ಡು ಹೆಂಗೆ ಎಡ್ಡೆನೆ ತಿಕ್ಕೊಂಡು ಸೊ ಅಂಚದು ಮೊಬೈಲ್ ಎಡ್ಡೆನೆ ಇಕ್ಕೊಂಡು ಎನ್ನುದೆ ಸೊ ಆಯ್ ಬೊಕ್ಕ ಬಿಲ್ ಬರ್ತದು ಟೋಟಲಿ ಬಿಲ್ ಬರ್ತದು 30,000 ಬಿಲ್ ತೋಜಿನತ ಸೊ 30,000 ಬಿಲ್ ಸೊ ಟೋಟಲಿ ಅಮೌಂಟ್ ಬರ್ತದೆ 30,000 ಆಂಡ್ ಫೋನ್ಗೆ ಐಟ್ ಎಂಕ್ ಮೇರು ಏನು ಅಂತ ಕೊರಿಯ ಅದಾದ ಪಂಡ ಸರ್ಪ್ರೈಸ್ ಆದಿತ್ತು ನಂದು ಹಿಂಗೆ ಫೋನ್ ಬರ್ಪುನ ಅಂಡ ಇಂಕ್ ಮೇರೊಂಜಿ 10,000 ಕೊರು ನಿಕ್ಯಾನ್ ಬೊಕ್ಕ ಅಮೌಂಟ್ ಪೇ ಬಂದಿತ್ತೇರು ಸೊ ಅಂಚದು 10,000 ಆರ್ನ ಸೇವಿಂಗ್ಸ್ ಇತ್ತುಂಡು ಯಾನ್ ಸೇವಿಂಗ್ಸ್ ಮಂತಿತ್ತಾರ್ನ ಬೊಕ್ಕ ಎನ್ನ 10,000 ಇತ್ತುಂಡು ಸೊ ಅವು ಪ್ಲಸ್ ಸೇರ್ಪದು ಒಂಜಿ 2022 ದಾತ ನಮ್ಮ ಕ್ಯಾಶ್ ಕೊರ್ದಾಯ್ ಬೊಕ್ಕ ನನ್ನ 8,000 ದಾತ EMI ಮಲ್ದ ಸೊ ಮಸ್ತ್ ಮೊಬೈಲ್ ಅವಶ್ಯಕತೆ ಇತ್ತು ಐಕಾದ ನಮ್ಮ ಮಸರ ಅಡ್ಮೀರ್ಗೆ ಸುಂದೇರ ಸೊ ನಾನು 8,000 ಬರ್ತದೆ EMI ಉಂಡು ಸೊ 2,000 ಬಸ್ ಕಟ್ಟೊಂಪೊಂಡು ಒಂದು 6 ತಿಂಗಳು 7 ತಿಂಗಳು ಮುಗಿಂಡು ಸೊ ಹೌದಲ್ಲ ಮೆಲ್ಲ ವಿಷಯ ಅತ್ತ ಯಾನಿಜ್ಜಿನ ಯಾರು ಕಟ್ಟೊಂಪೋಪ ಸೊ ಅಂಚದು ಟೋಟಲಿ ಬಿಲ್ ಬರ್ತದೆ ನಿಕ್ಲೆಕ್ ತೋಚ್ಪಾಯ್ಲಕ್ಕ 30,000 ಅವಾಯ್ ಬೊಕ್ಕ ಮೇರ್ಗ ಪಾಪ ಕೇಂಡೇರು 10,000 ಕೂರು ಚೂರು ಅಮೌಂಟ್ ಶಾರ್ಟೇಜ್ ಆತ ನಂಚೆ ಇಂಚ ಏನಕ್ಕಂದು ಎಂಕ್ ಪಂತಿಜೇರು ವಿಷಯ ಸೊ ಇಪ್ಪಲ ಏನಂಡ ಆತು ದುಡ್ಡು ಕಾಸು ಪುರಕ್ಕೇನು ಜೇರಾರಿ ಅಂಗಡಿ ಇಪ್ಪಲ ಸೊ ಸರ್ಪ್ರೈಸಿಂಗ್ ಅಂಡ ಆತು ದುಡ್ಡು ಕೇನು ತುಳ್ಳೇರಿ ಇಂಚಿನ ಪಂದು ಬಟ್ ಯಾನು ಏನಕ್ಕಂದು ಕೇಂದಿಜ್ಜಿ ಯಾನು ಒಂದು ದುಂಪಿರ ಯೋಚನೆ ಮಂತ್ ಪಂದ ಕೊರಿಯ ಪಂದ ಹಸ್ಬೆಂಡ್ ಅದ ಬೇತೇರಿ ಗಂಡಲ ಯೋಚನೆ ಮಂತ್ ಕೊರುಡು ಮಾತ್ರ ಮೇರು ನಿಕ್ಕೆ ಸರ್ಪ್ರೈಸು ಕೋರು ಅಂಜೆ ಇಂಚ ಪುರ ಪಂಡೇರು ಸೊ ಅಂಚದು ಕೊರ್ದು ಬುಡಿಯ ಸೊ ಇಂಚಿನ ಸರ್ಪ್ರೈಸ್ ಬರ್ಪುನ ನಾನು ಎನ್ನದಿತ್ತೀಜಿ ದುಂಬುಡು ಮಸ್ತ್ ಶೆಕೆ ಒಂದುಂಡು ಸೊ ನೆಕ್ಸ್ಟ್ ಐಟಮ್ ಬರ್ತದು ಗಿಫ್ಟ್ ಕೊರ್ನಿಯ ಪಂಡ ಒಂಜಿ ಡ್ರೆಸ್ಗೂ ಗಿಫ್ಟ್ ಕೊಡ್ತೇವೆ ಇಂಕ್ ಟಾಪು ಸೊ ತುಲೆ ಎಡ್ಡೆಂಡ ಎಂಕ್ ಮತ್ತೆ ಡ್ರೆಸ್ ಪೂರ ಪರ್ಚೇಸ್ ಮಲ್ಪರ ಬರ್ಪೂಚಿಗೆ ಹಾರ್ ಪನ್ಪುನ ಏನೇನು ಡ್ರೆಸ್ ಪರ್ಚೇಸ್ ಪೂರ ಮಂತೊಂಬರಪ್ಪ ಎಡಾಪ್ಜಿ ಮಲ್ಪುನ ಪೂರ ಪಂದ ಸೊ ಅದಕ್ಕೆ ನೆರ್ಪೆರಿಯಪ್ಪಲ್ಲ ಸೊ ಅಂಚದ್ದು ಆರ್ನ ಲೆಕ್ಕೊಡಿ ಸರಿ ಒಂಜಿ ಟಾಪ್ ಸೊಂಬೈದೇರ ತುಲೆ ಗ್ರೀನ್
ಪ್ಯಾರಟ್ ಗ್ರೀನ್ ಕಂದು ಕೊರ್ತೇರು ಇಂಚಲೆಪ್ಪಡ್ ಎಂಕ ಮಸ್ತ್ ಖುಷಿಯೇ ದಾಯಪಂಡ ಅಕ್ಕುಲೊಂಜಿ ಕಂತು ಕೊರ್ಪುನಾನೆ ಒಂಜಿ ಮಲ್ಲ ವಿಷಯ ಇತ್ತೆ ಒಂಜಿ ಅಂಜಕ್ಕುಲು ಇಪ್ಪನಾಗ ಒಂಜಿ ಸರ್ಪ್ರೈಸ್ ಕೊರ್ಪುನಾನೆ ಮಲ್ಲ ವಿಷಯ ಅಂಚ ಅದು ಇಪ್ಪನಾಗ ಏನು ಗಿಫ್ಟ್ ಕೊಂಡಲ ಅವು ಖುಷಿ ಅಪ್ಪುನು ಅಂಚ ಪನ್ನಾಗ ಒಂಜಿ ಟಾಪ್ ಹೋದು ಅಕ್ಕಲು ಕನ್ನಪ್ಪುನು ಗಿಫ್ಟ್ ಕೊರ್ಪುನು ಪಂಡ ಮಸ್ತ್ ಖುಷಿ ಆತ ದಯಪಂಡ ಅಂಜಕ್ಲಿಗೆ ಜಾಸ್ತಿ ಪೊಣ್ಣುಲ್ಲ ಡ್ರೆಸ್ಸಿಂಗ್ ಸೆನ್ಸ್ ಬಗ್ಗೆ ಅದು ಗೊತ್ತಿಪ್ಪುಜಿ ಕೆಲವು ಜನ ಮಸ್ತ್ ಅರ್ಥ ಬಂತೊಂದಿಪ್ಪೇರು ಆಂಡ ಎನ್ನ ಕನ್ನಡಿಗಂತೂ ಒಂಚೂರ್ಲ ಎನ್ನ ಸೈಜ್ ಅವಡ ಅವು ಅವಡ ಒಂಪರ ಏನಲ್ಲ ಗೊತ್ತಿಜ್ಜಿ ಅಂಚ ಅದು ಆರು ಕಂತಿನ ಮತ್ತು ಹೆಂಗೆ ಸರ್ಪ್ರೈಸ್ ಅಂಡ್ ಸೊ ಟಾಪ್ ಇಂಕೊಂದು ಟಾಪ್ ಗಿಫ್ಟ್ ಬಂದಿರ ಸೊ ಮಸ್ತ್ ಖುಷಿ ಅಂಡ್ ಸೊ ತುಯ್ಯರತ ಫ್ರೆಂಡ್ಸ್ ಏನು ಚೈತೆ ನನ್ನ ಗಿಫ್ಟ್ ಬಂದ ಸೊ ಖುಷಿ ಅಂಡ ನಿಕ್ಲಿಗೆ ಸೊ ಮಸ್ತ್ ಖುಷಿ ಅಂಡ ಎನ್ನ ಬರ್ತ್ಡೇನ ನಲ್ಲ ಸ್ಪೆಷಲ್ ಮಲ್ತೇರು ಅಂಚನೆ ಯೂಟ್ಯೂಬ್ ಫ್ಯಾಮಿಲಿಗೆ ಎನ್ನ ಬರ್ಡೇನ ಗೊತ್ತಿಜ್ಜಿ ಸೊ ನನ್ನ ಈ ಯಾನ್ ವಿಡಿಯೋ ಪಡ್ನಾಗ 13th ಅವು ಈ ವಿಡಿಯೋ ಬರ್ನಾಗ ನಿಕ್ಲಿಗೆ ಯೂಟ್ಯೂಬ್ ದಕ್ಲಿಗೆ ಸೊ ವಾಟ್ಸಪ್ ಪೂರ ಮಸ್ತ್ ಏನ ಫ್ರೆಂಡ್ಸ್ ಪೂರ ವಿಶ್ ಮಂದೇರು ಇನ್ಸ್ಟಾಡ್ ಪೂರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇದು ಮತ್ತು ಎನ್ನ ಬರ್ಡೇ ಗಿಫ್ಟ್ ಸೊ ಸಾರಿ ಏರ್ ಮತ್ತು ಎನ್ನ ಬರ್ತ್ಡೇಗೆ ವಿಶ್ ಮಂದರ ಮಾತಿರಿಲ್ಲ ಥ್ಯಾಂಕ್ ಯು ಅಂಚನೆ ಯೂಟ್ಯೂಬ್ ಫ್ಯಾಮಿಲಿಗೆ ನಲ್ಲ ಗೊತ್ತಿಜ್ಜಿ ಸೊ ಅಂಚ ಅದು ಸೊ ಇನ್ನಿದು ಬರ್ಡೇ ಇಂಕ್ ಮೋಸ್ಟ್ ಸ್ಪೆಷಲ್ ಆದಿತ್ತಂಡು ಸೊ ನನ್ನ ಹಸ್ಬೆಂಡ್ ಕೊನೆ ಗಿಫ್ಟಿಂಗ್ ಮಸ್ತ್ ಖುಷಿ ಅಂಡ್ ಸೊ ಅಂಚನೆ ನೆಕ್ಸ್ಟ್ ವ್ಲಾಗ್ ಡೇ ಅಂತ ಇಕ್ಕುವೆ ಸೊ ಇನಿ ಬತ್ತದು ದೇವಸ್ಥಾನ ಮತ್ತು ಪೋದ್ ಬತ್ತ ಪಂಡತೆ ಕೊಳೆ ಆಲ್ರೆಡಿ ಸೊ ಜಾಸ್ತಿ ಇಂಕ್ ಖುಷಿ ಅವನು ಇಜ್ಜಿ ದಾಯಪಂಡ ಇಂಕ ಜಾಸ್ತಿ ಖುಷಿದಾದಲ್ಲ ಅವನು ಇಜ್ಜಿ ದಾಯಪಂಡ ಏಪಲ ಎಕ್ಸೈಟ್ ಆದಿಪ್ಪೆ ನನ್ನ ಬರ್ಡೇಗೆ ಆಂಡಲ್ಲ ಈ ಸರಿ ಏನೋ ಒಂಥರ ಮಿಸ್ ಫೀಲಿಂಗ್ ಅವನು ಮಸ್ತ್ ಮಿಸ್ ಮಾಡ್ತವೆ ಕೆಲವು ಜನನ ಏತಿತ್ತನಲ್ಲ ಏರ ಒಂಜಿ ಇತ್ಲೆಕ್ಕ ಆಪುಜಿ ಒಂಜಿ ಇಲ್ಲದ ಕುಲ್ಪುರ ಇಪ್ಪನಕ ಒಂಜಿ ಖುಷಿ ಬೇತೆ ಸೊ ಪ್ರತಿ ವರ್ಷಲ ಅಮ್ಮ ಎನ್ನೆದುರುಡೆ ಇಪ್ಪೇರು ಸೊ ನಂಗೆ ಆಶೀರ್ವಾದಗೆ ತುಂಬೆ ಈ ಸರಿಯೇ ಫಸ್ಟ್ ನನ್ನ ಬರ್ಡೇಗೆ ನಾನು ಅಮ್ಮ ಇಪ್ಪಂದಿನ ಸೊ ಮಸ್ತ್ ಆಂಡಲ ವಿಶ್ವಪುರ ಮಂದೇರು ಬೇಗನೆ ಅಮ್ಮ ಕಾಂಡೆಲೆನಕ್ಕದು ಸೊ ಇಪ್ಪಡು ಸೊ ಅಕ್ಕನ ಮತ್ತು ಮಸ್ತ್ ಮಿಸ್ ಮಲ್ಪುನ ಅದು ಮಲ್ಪುನು ಅಕ್ಲೆಗ್ಲ ವಿಶ್ ಮಲ್ಪುಡೊಂದು ಅನ್ಸುಂಡು ಆಂಡ ಕೆಲವು ಕಾರಣಕ್ಕೋಸ್ಕರ ಅಕ್ಲೆಲ್ಲ ವಿಶ್ ಮಲ್ಪಂದೆ ಪೂರ ಮನಸ್ಸಲ್ಲಿ ದಿದಿಪ್ಪೇರು ಸೊ ದಾದಾನು ಪೂರ ಪಾಸಿಟಿವ್ ಅದ್ಗೆದು ನೋಡು ಸೊ ಮಸ್ತ್ ಬರ್ಡೇಗೆ ಪ್ರತಿ ವರ್ಷ ಎಲ್ಲ ಮಸ್ತ್ ಡಿಫ್ರೆಂಟ್ ಅದು ಆಚರಿಸುವೆ ಆ ನೀ ಬರ್ಡೇಗೆ ಸೊ ಅಮ್ಮನ ಕ್ಲೀನ್ ಪಂಡ ಇಲ್ಲದ ಕ್ಲೀನ್ ಬಿಡ್ತು ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪುನ ಒಂದು 2ನೇ ಸರಿ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪುನ ಇಲ್ಲದ ಕುಲಿಪಂದೆ ಫಸ್ಟ್ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪುನಾಗ ನಾನು ಬ್ಯಾಂಗ್ಳೂರ್ ಇತ್ತೆ ಬ್ಯಾಂಗ್ಳೂರು ಅವು ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಲ್ಪ ಎಲ್ಲ ನನ್ನ ಹಸ್ಬೆಂಡ್ ಡಿಫ್ರೆಂಟ್ ಅದೇ ನಾನು ನನ್ನ ಬರ್ಡೇನು ಸೆಲೆಬ್ರೇಟ್ ಮಂತಿತ್ತೇರು ಫುಲ್ ಡೆಕೋರೇಷನ್ ಪೂರ ಮಂತದ್ದು ಪೂರ ಬರ್ಡೇ ಸೆಲೆಬ್ರೇಟ್ ಮಂದೇರು ಆಂಡ್ ಆಪಾಗ ಏನು ಯೂಟ್ಯೂಬ್ ಸ್ಟಾರ್ಟ್ ಮಂದಿತ್ತೀಜಿ ಅಂಚದು ನಿಕ್ಲಿಗೆ ಪೂರ ತೋಚ್ಪರ ಆಯ್ಜಿ ಸೊ ಕ್ಲಿಪ್ಪಿಂಗ್ಸ್ ಇತ್ತನೆ ನಾನು ಈ ವಿಡಿಯೋದೊಟ್ಟಿಗೆ ಆ್ಯಡ್ ಮಾಡ್ತೀವಿ ಆ ವರ್ಷದ ಬರ್ಡೇ ಮೇರೆನ್ನೆ ಬರ್ಡೇ ನೆಂಚು ಸೆಲೆಬ್ರೇಟ್ ಮಂತಿರ ಬಂದು ಆ್ಯಂಡ್ ಈ ಸರಿದ ಬರ್ಡೇಗೆ ಏನಪ್ಪ ಅಂಡ ಇನ್ನು ನಮ್ಮ ಮಿಸ್ ಫೀಲ್ ಆವಂದಿತ್ತಂಡು ಇನ್ನು ಗೊತ್ತಿಗಿತ್ತಲ್ಲ ಅತ್ತೆ ಎಂಬ್ರೈಸಿಂಗ್ ಫೀಲ್ ಅವನುಂಡು ಏರೇನ ಒಂಥರ ಮಸ್ತ್ ಮಿಸ್ ಮಾಡ್ಲಿಕ್ಕೆ ಅವನುಂಡು ಏನು ಮಿಸ್ ಮಲ್ಪೊಂದಿಲ್ಲ ಇನ್ನು ಎಂಕಿ ಗೊತ್ತಿಜ್ಜಿ ಮಾತ್ರ ಒಟ್ಟರೆ ಇಲ್ಲದಾಗಲಿ ಮಿಸ್ ಮಲ್ಪೊಂದಿಲ್ಲ ಸೊ ಕೋಡೆ ನೈಟ್ಲ ಅತ್ತೆ ಮಸ್ತ್ ಬುಲ್ತಿತ್ತೆ ಹಿಂಗೆ ಕೋಡೆ ರಾತ್ರಿ ಪೂರ ನಿದ್ರೆನೇ ಬೈಜ್ಜಿ ಇಲ್ಲದಾಗಲಿ ಪೂರ ಎನ್ನದು ಬುಕ್ಕ ಇನ್ನಿನ್ನು ಕನಪಟ್ಟೊಂದು ಇತ್ತು ಇಲ್ಲದ ಬರ್ತದು ಹಿಂಗೆ ಬುಕ್ಕ ಇನ್ನಿನ್ನು ಕನ ಕೊಟ್ಟೊಂದು ಇತ್ತು ಇಲ್ಲದ ಬರ್ತದು ಶೇಕಿಂಗ್ ಮಲ್ಪುನ ಹ್ಯಾಪಿ ಬರ್ಡೇ ಬಂದ್ಪುನ ಅಂಚನೆ ಕೇಕ್ ಕಟಿಂಗ್ ಮಲ್ಪುನ ದೇವಸ್ಥಾನ ಪೂರ ಹೋಗಿನ ಎನ್ನ ಬಾಲ್ಯ ಬರ್ತದೆ ಹ್ಯಾಪಿ ಬರ್ಡೇ ಬಂದ್ಪುನ ಹ್ಯಾಪಿ ಬರ್ಡೇ ಚಿಕ್ಕಿ ಬಂದ್ಪುನ ಪೂರ ಮಸ್ತ್ ಇನ್ನೊಂದಿತ್ತು ಇಟ್ಸ್ ಓಕೆ ನಮ್ಮ ಅಮ್ಮನ ದಿನ
ತಪ್ಪುಗು ನಮ್ಮನೆ ಪಶ್ಚಾತ್ತಾಪ ಮಲ್ಪೋಡು ನಮ್ಮ ಮಲ್ದಿನಕ್ಕೆ ನಮ್ಮನೆ ಬೇನಿಟ್ಟು ನೋಡು. ಸೊ ಓಕೆ ಪೂರ ಪಾಸಿಟಿವ್ ಅದಕ್ಕೆ ತೊಂಬೆ ಅಂಚನೆ ದೇವಸ್ಥಾನ ಪೋನಾಗಲ್ಲ ಫಸ್ಟ್ ಬೇಡೊಂದಿನವೇ ಪೂರ ಜನ ಇನ್ನತ್ತು ಬೇಗ ಒಟ್ಟ ಆಡೊಂದು. ಸೊ ಯಾಕೆಲ್ಲ ಆಶೀರ್ವಾದ ಮಲ್ಪಲೆ ನಮ್ಮ ಪೂರ ಬೇಗ ಒಟ್ಟ ಆಡಿ ಬಂದು. ಸೊ ಮತ್ತು ಮಿಸ್ ಮಲ್ಪ ಪ್ರತಿಯೊರೇನೋ ಬರ್ಡೇಗಳು ಹತ್ತೆ ಪೂರ ಜನ ಬರ್ಡೇಗಳು ಮಿಸ್ ಮಲ್ಪೆ. ಸೊ ನೆಕ್ಸ್ಟ್ ತಿಂಗಳು ಅಕ್ಕನ ಬರ್ಡೇ ಉಂಡು ಅನಿಲ ಅಲ್ಲಿನ ಮಸ್ತ್ ಮಿಸ್ ಮಲ್ಪೆ. ಸೊ ಅಂಚಾದ 2 ಇಯರ್ ಆತ ಫ್ರೆಂಡ್ಸ್ ಇನ್ನಿತ್ತ ಬರ್ಡೇದ ನನ್ನ ಹಸ್ಬೆಂಡ್ ನೀನು ಪೂರ ಗಿಫ್ಟ್ ಕೊರಿಗಿರ ಅಂಚನೆ ಕೇಕ್ ಪೂರ ಕಟ್ಟಿಂಗ್ ಎಂಚ ಸಿಂಪಲ್ ಆದ ಮಂತೇರು ಬಂದು. ಸೊ ಬೈಯಾಗ ಮಾತ ಕೋರಿ ಮಾತ ಕನ್ಪೇರು. ಸೊ ಗಮ್ಮತ್ ಪೂರ ಮಲ್ಪೇರು. ಸೊ ಅಂಚಾದ ಕಿನ್ನೆ ಕ್ಲಿಪ್ಪಿಂಗ್ಸ್ ಇತ್ತು ಅಂಚನೆ ಕಿನ್ನೆ ಬ್ಲಾಗ್ ಮಲ್ತೆ. ಸೊ ನಿಗ್ಲಿಗೋಸ್ಕರ ಸೊ ನೆಕ್ಸ್ಟ್ ಒಂಜಿ ಥ್ರಿಲ್ಲಿಂಗ್ ಆಯ್ನ ವೀಡಿಯೋ ಪತ್ತೊಂಬರ್ಪೆ. ಸೊ ಮಾತೆಲ್ಲ ವಿಶ್ ಮಂದಾರು ಏರ್ ಮತ್ತು ನನ್ನ ವಾಟ್ಸಪ್ ಇನ್ಸ್ಟಾಡ್ ಅಂಚನೆ ಪೂರ ಜನ ವಿಶ್ ಮಂದಾರು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ವೆರಿ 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 ಮಚ್. ನಿಗಲ್ಲ ಸಪೋರ್ಟ್ ಇಂಚನೆ ಇಪ್ಪಾಡು ಏನ ವೀಡಿಯೋ ಇಂಚನೆ ಇತ್ತು ಒಂದು ಪಲಿ ಸಪೋರ್ಟ್ ಮಲ್ಪಲೆ. ನೆಕ್ಸ್ಟ್ ಒಂದು ಹೊಸತು ಬ್ಲಾಗ್ ಪತ್ತೊಂದು ನಿಗಲ್ ಬರ್ತವೆ ಅಡಿಮುಟ್ಟ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.